ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಟು 2/4/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬೊಕ್ಕ ಮಾತ ಸಂಗುನು ಬುರ್ದು ಒರಿ ಬಾಬನ ಸಂಗ ಮಲ್ಪುಲೆ. ಸಹೋದರ ಸಹೋದರನ ದೃಷ್ಟಿರ್ದು ತೋಲೆ ಅಪಗ ದೇಹನು ತೋಪುಜೇರು, ದೃಷ್ಟಿ ಹಾಳಾಪುಜಿ, ವಾಣಿರ್ದು ಶಕ್ತಿ ಉಪ್ಪುಂಡು. ಪ್ರಶ್ನೆ: ಬಾಬಾ ಜೋಕುಲೆಗ್ ಸಾಲಗಾರಾದುಲ್ಲೆರೋ ಅತ್ತು ಜೋಕುಲು ಬಾಬಾಗ್ ಸಾಲಗಾರಾದುಲ್ಲೆರೋ? ಉತ್ತರ: ನಿಕುಲು ಜೋಕುಲಂತೂ ಅಧಿಕಾರಿಯಾದುಲ್ಲರು, ಬಾಬಾ ನಿಕುಲ ಸಾಲಗಾರಾದುಲ್ಲೆರು. ನಿಕುಲು ಜೋಕುಲು ದಾನನು ಕೊರ್ಪರು, ಆಯ್ನೆರ್ದವರ ಬಾಬಾ ನಿಕುಲೆಗ್ ಒಂಜಿಕ್ ನೂದೆತಾತ್ ಕೊರಡಾಪುಂಡು. ಈಶ್ವರಾರ್ಥವಾದ ನಿಕುಲು ಎಂಚಿನ ಕೊರ್ಪರೋ ನಾನೊಂಜಿ ಜನ್ಮೋಡ ಐಕ್ ಪ್ರತಿಯಾದ ತಿಕ್ಕೊಂಡು. ನಿಕುಲು ಪುಂಡಿ ಬಜಿಲ್ನು ಕೊರ್ದು ವಿಶ್ವದ ಮಾಲೀಕಾಪರು, ಆಯ್ನೆರ್ದವರ ಏತೊಂಜಿ ಉದಾರ ಹೃದಯ ಇಪ್ಪೊಡು. ಯಾನ್ ಬಾಬಾಗ್ ಕೊರಿಯೆ ಪನ್ಪುನ ವಿಚಾರಲ ಸಹ ಬರ್ರಬಲ್ಲಿ. ಓಂ ಶಾಂತಿ. ಸಂಗ್ರಹಾಲಯ ಮ್ಯೂಸಿಯಂ ಪ್ರದರ್ಶನಡು ಇಂದು ಪುರುಷೋತ್ತಮ ಸಂಗಮೇಘವಾದುಂಡು ಪಂದು ತೆರಿಪಾವಡು. ಕೇವಲ ನಿಕುಲೆ ಬುದ್ಧಿವಂತರುಲ್ಲರು ಐಡ್ದವರ ಇಂದು ಪುರುಷೋತ್ತಮ ಸಂಗಮೇಘವಾದುಂಡು ಪಂದು ಮಾತೆರೆಗ್ಲ ಏತೊಂಜಿ ತೆರಿಪಾವಡಾಪುಂಡು. ಮಾತೆರ್ದಲ ಹೆಚ್ಚಿನ ಸರ್ವಿಸ್ದ ಸ್ಥಾನಡು ಮ್ಯೂಸಿಯಂ ಆದುಂಡು. ಅಡೆಗ್ ಮಸ್ತ್ ಜನ ಬರ್ಪೆರು. ಎಡ್ಡೆ ಸೇವಾಧಾರಿ ಜೋಕುಲು ಕಡಿಮೆ ಉಲ್ಲೆರು. ಮಾತ ಸೇವಾ ಕೇಂದ್ರಗಳು ಸರ್ವಿಸ್ ಸ್ಟೇಷನ್ ಆದುಂಡು. ದೆಹಲಿಡ್ ಆಧ್ಯಾತ್ಮಿಕ ಸಂಗ್ರಹಾಲಯ ಪಂದು ಬರೆತೆರು ಆಂಡ ಇಂದೆಕ್ ಸರಿಯಾಯಿನ ಅರ್ಥ ಬರ್ಪುಜಿ. ನಿಕುಲು ಭಾರತಗು ಎಂಚಿನ ಸೇವೆ ಮಲ್ಪರು ಪಂದು ಮಸ್ತ್ ಜನ ಕೇನುವೆರು. ಭಗವಾನ್ ವಾಚ ಉಂಡತ್ತೆ ಇಂದು ಅರಣ್ಯವಾದುಂಡು. ನಿಕುಲು ಈ ಸಮಯಡು ಸಂಗಮ ಯುಗೊಟ್ಟುಲ್ಲರು. ನಿಕುಲು ಅರಣ್ಯವಾಸಿಗಳು ವಾಸಿಲ ಅತ್ತು ಪೂತೋಟವಾಸಿಲ ಅತ್ತು. ಇತ್ತೆ ಪೂತೋಟಗು ಪೋಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು. ನಿಕುಲು ಈ ರಾವಣ ರಾಜ್ಯನು ರಾಮ ರಾಜ್ಯವಾದ ಮಲ್ತೊಂದುಲ್ಲರು. ಈತೊಂಜಿ ಕಾಸು ಒಲ್ಪೊರ್ದು ಬತ್ತುಂಡು ಪಂದು ಪಂಡೆರ್ಡ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರೇ ಮಲ್ಪ ರಾಮರಾಜ್ಯ ಸ್ಥಾಪನೆ ಆವೊಂದುಂಡು ಪಂದು ಪನ್ಲೆ. ನಿಕುಲು ಕೆಲವು ದಿನಕುಲ್ನ ಕಾಲ ಬತ್ತದು ಎಂಕುಲು ಎಂಚಿನ ಮಲ್ತೊಂದುಲ್ಲ ಎಂಕುಲ್ನ ಗುರಿ ಉದ್ದೇಶದಾದುಂಡು ಪಂದು ತೆರಿಯೊನ್ಲೆ. ಅಕುಲು ರಾಜರ್ನ ಅಧಿಕಾರನೊತ್ತೊನಜೆರು, ಆಯ್ನೆರ್ದವರ ರಾಜರ್ನ ರಾಜಧಾನಿಯನ್ನೇ ಸಮಾಪ್ತಿ ಮಲ್ತು ಬುಡ್ತೆರು. ಈ ಸಮಯಡ್ ಅಕುಲ ಸಹ ತಮೋ ಪ್ರಧಾನ ಆದ್ ಬುಡ್ತೆರು, ಆಯ್ನೆರ್ದವರ ಇಷ್ಟ ಆದ ಪೂಜೆ. ಅಕಲ್ನಲ ಸಹ ನಾಟಕದ ಅನುಸಾರ ದೋಷಜ್ಜಿ. ನಾಟಕಡು ಎಂಚಿನೊಂಡು ಆ ಪಾತ್ರನು ಎಂಕುಲು ಅಭಿನಯ ಮಲ್ಪ ಕಲ್ಪ ಕಲ್ಪಲ ಬಾಬನ ಮೂಲಕ ಸ್ಥಾಪನೆದ ಪಾತ್ರ ನಡಪುಂಡು. ನಿಕುಲು ಜೋಕುಲೆ ನಿಕಲೆಗಾದ್ ಖರ್ಚು ಮಲ್ತೊಂದುಲ್ಲರು. ಶ್ರೀಮತದ ಅನುಸಾರ ತಮ್ಮ ಖರ್ಚು ಮಲ್ತದು ನಿಕಲೆಗಾದ್ ಸತ್ಯಯೋಗಿ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲರು. ಬೇತೇರೆಗ್ಲ ತೆರಿಪವಂದ ಇಜ್ಜಿ ಪಂಡ ಬೇತೇರೆಗ್ಲ ತೆರಿದೇ ಇಜ್ಜಿ. ಗುಪ್ತ ಸೈನಿಕರು ಪಂದು ನಿಕಲ್ನ ಪುದರ್ ಪ್ರಸಿದ್ಧವಾದುಂಡು. ವಾಸ್ತವಡು ಆ ಸೈನ್ಯದ ಏರ್ಲ ಗುಪ್ತ ಸೈನಿಕರು ಪೂಜೆರು. ಸಿಪಾಯಿಲ್ನ ಹಾಜರಾತಿ ಪುಸ್ತಕ ಒಪ್ಪುಂಡು. ಏರ್ನನೆ ಪುದರು ಹಾಜರಾತಿಡು ಇಜ್ಜಂದೆಪ್ಪ ಒವ್ವೆ ಹಾಜರಾತಿಜ್ಜಿ. ನಿಕಲೆಗ್ ಒವ್ವೆ ಅಸ್ತ್ರ ಶಸ್ತ್ರ ಇಜ್ಜಿ. ಇಂದೆಟ್ ದೈಹಿಕ ಹಿಂಸೆಯಂತೂ ಇಜ್ಜಿ. ಯೋಗ ಬಲೊರ್ದು ನಿಕುಲು ವಿಶ್ವದ ಮಿತ್ತು ಜಯಗಳಿಸವರು. ಈಶ್ವರಿ ಸರ್ವಶಕ್ತಿವಂತ ಆದುಲ್ಲರತ್ತೆ. ನೆನಪೊರ್ದು ನಿಕುಲು ಶಕ್ತಿನ ಪಡೆಯೊಂದುಲ್ಲರು. ಸತೋ ಪ್ರಧಾನ ಬಾಬರೊಟ್ಟಿಗೆ ಯೋಗನು ಜೋಡಿಸವೊಂದುಲ್ಲರು. ನಿಕುಲು ಸತೋ ಪ್ರಧಾನ ಎರಡ ಸತೋ ಪ್ರಧಾನ ರಾಜ್ಯ ಬೋಡು. ನಿಕುಲು ಇತ್ತೆ ಶ್ರೀಮತದ ಅನುಸಾರ ಸ್ಥಾಪನೆ ಮಲ್ಪರು. ಬಾಬಾ ಉಲ್ಲೆರು ಅಂಡ ತೋಜುಜೇರು. ಅಂಚಿನಕಲೆಗ್ ಗುಪ್ತ ಬಂದು ಪನೊಡಾಪುಂಡು. ನಿಕುಲು ಶಿವಬಾಬನ್ಲ ಸಹ ಈ ಕಣ್ಣಡು ತುಯರೆ ಸಾಧ್ಯ ಇಜ್ಜಿ. ನಿಕುಲು ಗುಪ್ತವಾದುಲ್ಲರು. ಐನೆರ್ದವರ ಶಕ್ತಿನ್ಲ ಗುಪ್ತವಾದ ಪಡೆಯೊಂದುಲ್ಲರು. ಎಂಕುಲು ಪತಿತೇರದ ಪಾವನ ಒಂದುಲ್ಲ ಬೊಕ್ಕ ಪಾವನಡೆ ಶಕ್ತಿ ಇಪ್ಪುಂಡು ಪಂದು ತೆರಿವರು. ಸತ್ಯ ಯುಗೊಟು ನಿಕುಲು ಮಾತೆರ್ಲ ಪಾವನಾದುಲ್ಲರು. ಅಕಲ್ನನೆ 84 ಜನ್ಮದ ಕಥೆಯನ್ನು ಬಾಬಾ ತೀರ್ಪರು. ನಿಕುಲು ಬಾಬಾರ್ದು ಶಕ್ತಿನ ಪಡೆದು ಪವಿತ್ರ ಆದ ಕುಡ ಪವಿತ್ರ ಪ್ರಪಂಚಡು ರಾಜ್ಯಭಾರ ಮಲ್ಪರು. ಬಾಹುಬಲೊರ್ದು ಏಪಲ ಏರ್ಲ ವಿಶ್ವದ ಮೆತ್ತಗೆ ಜಯಗಳಿಸರೆ ಸಾಧ್ಯ ಇಜ್ಜಿ. ಇಂದು ಯೋಗ ಬಲತ ಪಾತೆರಾದುಂಡು. ಅಕುಲ್ಲ ಪೆಟ್ಟು ಮಲ್ಪೇರು ಅಂಡ ರಾಜ್ಯ ನಿಗಲ ಕೈಟು ಬರ್ಪುಂಡು. ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೆರು. ಐರ್ದವರ ಅರೆರ್ದು ಶಕ್ತಿ ತಿಕ್ಕೊಂಡು. ನಿಕುಲು ಬಾಬನ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಎಂಕುಲೆ ಸ್ವದರ್ಶನ ಚಕ್ರಧಾರಿಲು ಆದುಲ್ಲ ಪಂದು ನಿಕ್ಲೆ ಗೊತ್ತುಂಡು. ಇನ್ನು ಮಾತೆರೆಗ್ಲ ಸ್ಮೃತಿ ಇಪ್ಪುಜಿ. ನಿಕುಲು ಜೋಕ್ಲೆಗ್ ಸ್ಮೃತಿ ಇಪ್ಪೊಡು. ದೇಪಂಡ ನಿಕುಲು ಜೋಕ್ಲೆಗ್ ಜ್ಞಾನ ತಿಕ್ಕೊಂಡು. ಪಿದೈದಕುಲು ಏರ್ಲ ತೆರಿಯುಂಡ್ರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಸಭೆಟ್ ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಬಾಬನ ಮಾತೆರ್ಲ ಲೆಪ್ಪೇರು. ಆಂಡ ಮಾತೆರ್ಲ ಅಕ್ಲೆನ ಪತಿತೆರ ಬಂದು ತೆರಿಯುಜೀರು. ಕೇವಲ ಪತಿತ ಪವನ ಸೀತಾರಾಮ್ ಪಂದ್ ಪಣೊಂದುಪ್ಪೆರು. ನಿಕುಲು ಮಾತೆರ್ಲಾ ಮಧುರವಾದುಲ್ಲರು ಸಾರಿ ವಧುವಾದುಲ್ಲರು. ಬಾಬಾ ವರ ಆದುಲ್ಲೆರು. ಆರು ಬರ್ಪಣೆ ಸರ್ವ ಸದ್ಗತಿ ಮಲ್ಪೆರೆ. ನಿಕುಲು ಜೋಕುಲೆಗ್ ಶೃಂಗಾರ ಮಲ್ಪೆರು. ನಿಕುಲೆಗ್ ಇತ್ತೆ ಡಬಲ್ ಇಂಜಿನ್ ತಿಕ್ಕಿದುಂಡು. ರೋಲ್ಸ್ ರಾಯಲ್ ಪನ್ಪುನ ಕಾರ್ಡ್ ಇಂಜಿನ್ ಮಸ್ತ್ ಎಡ್ಡೆ ಆದುಂಡು. ಬಾಬಾ ಅಂಚೆನೆ ಪತಿತ ಪಾವನ ಬಲೆ ಎಂಕ್ಲೆನ್ ಪಾವನಾದ್ ಮಲ್ಪುಲೆ ಜೊತೆಟ್ ಲೆತೊಂದು ಪೋಲೆ ಪಂದ್ ಲೆಪ್ಪುವೆರು. ನಿಕುಲು ಮಾತೆರ್ಲ ಶಾಂತಿಡ್ ಕುಲ್ದಾರು. ಒವ್ವೆ ಭವನದ ಪಾತೆರಲ ಇಜ್ಜಿ, ಕಷ್ಟದ ಪಾತೆರನೇ ಇಜ್ಜಿ. ನಡತೊಂದು ತಿರ್ಗೊಂದು ಬಾಬನ್ ನೆನಪು ಮಲ್ಪರು. ಏರೇ ತಿಕ್ಕಡ ಅಕ್ಲೆಗ್ ಮಾರ್ಗೊಂದು ತೆರಿಪಾಲೆ. ಬಾಬಾ ತೆರಿಪಾಯೆರ್ ಎನ್ನ ಅಂಚೆನೆ ಲಕ್ಷ್ಮೀನಾರಾಯಣ ರಾಧಾಕೃಷ್ಣ ಅಂಚಿನಕ್ಲ್ನ ಭಕ್ತರೆಗ್ ಈ ಜ್ಞಾನನ್ ಕೊರ್ಲೆ. ವ್ಯರ್ಥವಾದ ಕಲೆವನೊರ್ಚಿ ಪಾತ್ರೆರೆಗ್ ದಾನ ಮಲ್ಪೊಡಾಪುಂಡು. ಪತಿತ ಮನುಷ್ಯರು ಪತಿತೆರೆಗೇ ದಾನ ಮಲ್ತೊಂದುಪ್ಪೆರು. ಬಾಬಾ ಸರ್ವಶಕ್ತಿವಂತಾದುಲ್ಲೆರು. ಅರೆರ್ದಿನಿಕುಲು ಶಕ್ತಿನ ಪಡೆದು ಉತ್ತಮ ಆವೊಂದುಲ್ಲರು. ರಾವಣ ಬನ್ನಗ ಅವುಲ ಸಹ ತ್ರೇತ ಬೊಕ್ಕ ದ್ವಾಪರದ ಸಂಗಮವಾಂಡ್. ಆಂಡ ಇಂದು ಕಲಿಯುಗ ಬೊಕ್ಕ ಸಂಗಮದ ಸಮಯವಾದುಂಡು. ಸಂಗಮವಾದುಂಡು. ಜ್ಞಾನಲ ಏತ್ ಸಮಯ ಬೊಕ್ಕ ಭಕ್ತಿ ಏತ್ ಸಮಯ ನಡಪುಂಡು ಪಂದ್ ಮಾತ ಪಾತೆರನು ತೆರಿದು ತೆರಿಪಾಡಾಪುಂಡು. ಮುಖ್ಯ ಪಾತೆರ ಬೇಹದ್ದದ ಬಾಬನ್ ನೆನಪು ಮಲ್ಪುಲೆ. ಬೇಹದ್ದದ ಬಾಬಾ ಬನ್ನಗ ವಿನಾಶಲಾಪುಂಡು. ಮಹಾಭಾರತ ಯುದ್ಧಲ ಏಪ ನಡತುಂಡು? ಭಗವಂತೆ ರಾಜಯೋಗನು ಕಲ್ಪನಗ ನಡತುಂಡು. ಪೊಸ ರಾಜದ ಆದಿ ಪರತ್ ರಾಜ್ಯ ಪ್ರಪಂಚದ ಅಂತ್ಯ ಪಂಡ ವಿನಾಶ ಆಯೆರೆ ಉಂಡು ಪಂದ್ ತೆರಿಯುಂಡು. ಪ್ರಪಂಚ ಘೋರ ಅಂಧಕಾರಡುಂಡು. ಇತ್ತೆ ಅಕ್ಲೆನ್ ಜಾಗೃತ ಮಲ್ಪೊಡಾಪುಂಡು. ಅರ್ಧ ಕಲ್ಪೊಡ್ದು ಜೆತ್ತ್ದ್ ಬುಡ್ತೆರ್. ಬಾಬಾ ತೆರಿಪಾಯೆರ್ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಸಹೋದರ ಸಹೋದರನ ದೃಷ್ಟಿರ್ದ್ ತೂಲೆ. ಅಪಗ ನಿಕುಲು ಏರೆಗ್ ಜ್ಞಾನನ್ ಕೊರ್ನಗ ನಿಕಲ್ನ ವಾಣಿಡ್ ಶಕ್ತಿ ಬರ್ಪುಂಡು. ಆತ್ಮನೇ ಪಾವನ ಬೊಕ್ಕ ಪತಿತ ಆದುಂಡು. ಆತ್ಮ ಪಾವನ ಆನಗ ಪಾವನ ಶರೀರ ತಿಕ್ಕುಂಡು. ಇತ್ಯಂತ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪಾವನ ಆವಡೆ ಆಪುಂಡು. ಕೆಲವರು ಯೋಗ ಬಲೊರ್ದು ಕೆಲವರು ಶಿಕ್ಷೆಗಿಡ್ದು ಪಾವನ ಆಪೆರು. ಶ್ರಮ ನೆನಪುದ ಯಾತ್ರೆದಾದುಂಡು. ಬಾಬಾ ಅಭ್ಯಾಸನು ಮಲ್ಪವೊಂದುಲ್ಲೆರು. ಓಡೆಗೆ ಪೋಂಡಲ ಬಾಬನ ನೆನಪುಡು ಪೋಲೆ. ಎಂಚ ಪಾದ್ರಲು ಶಾಂತಿಡ್ ಕ್ರೈಸ್ತನ ನೆನಪುಡು ಪೋಪೆರು. ಬೊಕ್ಕ ಕ್ರೈಸ್ತನ ನೆನಪು ಮಲ್ಪೆರು. ಆಂಡ ಭಾರತವಾಸಿಲು ಮಸ್ತ್ ಜನನು ನೆನಪು ಮಲ್ಪೆರು. ಬಾಬಾ ತೆರಿಪಾಯೆರ್ ಜೋಕುಲೆ ಒರಿಯನ ವಿನಃ ಬೇತೇರ್ಲ ನೆನಪು ಮಲ್ಪೊರ್ಚಿ. ಬೇಹದ್ದದ ಬಾಬಾರ್ದು ನಿಕುಲು ಮುಕ್ತಿ ಜೀವನ್ ಮುಕ್ತಿಗ್ ಹಕ್ಕುದಾರರಾದುಲ್ಲರು. ಸೆಕೆಂಡ್ ಜೀವನ್ ಮುಕ್ತಿ ದಿಕ್ಕುಂಡು. ಸತ್ಯಯುಗಟ್ ಮಾತೆರ್ಲ ಜೀವನ್ ಮುಕ್ತಿ ಡುಪ್ಪೆರು. ಕಲಿಯುಗಟ್ ಮಾತೆರ್ಲ ಜೀವನ ಬಂಧನೊಡುಲ್ಲೆರು. ಇಂದು ಏರೆಗ್ಲ ಗೊತ್ತುಜ್ಜಿ. ಇಂದು ಮಾತ ಪಾತೆರಲು ಬಾಬಾ ಜೋಕ್ಲೆಗ್ ತೆರಿಪಾಯೆರು. ಕುಡ ಜೋಕ್ಲು ಬಾಬನ ಪ್ರತ್ಯಕ್ಷ ಮಲ್ಪೆರು. ಮಾತ ಕಡೆ ಪೋಪೆರು. ಇಂದು ಪುರುಷೋತ್ತಮ ಸಂಗಮಿಕವಾದುಂಡು. ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನ ಕೊರೆ ಬೈದೆರು ಪನ್ಪುನ ಈ ಸಂದೇಶನು ನಿಕುಲು ಮನುಷ್ಯಾತ್ಮರಿಗೆ ತೆರಿಪೋಡು. ಜೋಕ್ಲೆ ಎನ ನೊರಿಯ ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆಪುಂಡು. ಬೊಕ್ಕ ಪಾಪ ಸಮಾಪ್ತಿ ಆಪುಂಡು ಪಂದ್ ಬಾಬಾ ತೆರಿಪಾಯೆರು. ಇಂದು ಸತ್ಯ ಗೀತೆಯಾದುಂಡು. ಇನ್ನೇನು ಬಾಬನೇ ಕಲ್ಪವೆರು. ಮನುಷ್ಯರ್ನ ಮತ ಮತೊರ್ದು ತಿರ್ತು ಬೂರೊಂದುಲ್ಲೆರು. ಭಗವಂತನ ಮತೊರ್ದು ನಿಕುಲು ಆಸ್ತಿನ ಪಡೆಯೊಂದುಲ್ಲರು. ಮೂಲ ಪಾತೆರ ಆದುಂಡು. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ಬಲ್ತೊಂದು ಬಾಬನ್ ನೆನಪು ಮಲ್ಪುಲೆ. ಬೊಕ್ಕ ಬಾಬನ ಪರಿಚಯನ ಕೊರ್ಪರು. ಬ್ಯಾಡ್ಜ್ ಅಂತೂ ನಿಕಲ್ನ ಕೈತಲ್ ಉಂಡು. ಉಚಿತವಾದ ಕೊರ್ಪುನೆಟ್ ಒವ್ವೆ ಚಿಂತೆ ಇಜ್ಜಿ. ಆಂಡ ಪಾತ್ರನು ತೂದು ಕೊರಡು. ನಿಕಲ್ನ ಲೌಕಿಕ ಬಾಬನ ನೆನಪು ಮಲ್ಪರು. ಬೊಕ್ಕ ಪಾರಲೌಕಿಕ ಬಾಬಾಯಿನ ಏನಾನು ಮರಪರು ಪಂದ್ ಬಾಬಾ ಜೋಕ್ಲೆನ್ ದೂರುವೆರು. ನಿಕುಲೆಗ್ ನಾಚಿಗೆ ಆಪುಜಿ. ನಿಕುಲೆ ಪವಿತ್ರ ಪ್ರವೃತ್ತಿ ಮಾರ್ಗದ ಗೃಹಸ್ಥಿ ಕೂಡ ಆವಡಾಪುಂಡು. ನಿಕುಲು ಭಗವಂತನ ವ್ಯಾಪಾರಿ ಆದುಲ್ಲರು. ನಿಕುಲೊಟ್ಟಿಗೆ ತೂವನ್ಲೆ ಬುದ್ಧಿ ಓಡೆಗ್ಲ ತಿರುಗುಜತ್ತೆ ಪಂದ್ ನಿಕ್ಲೆನ್ ತೂವನ್ಲೆ ಬಾಬನ ಏತ್ ಸಮಯ ನೆನಪು ಮಲ್ತೆ. ಬೊಕ್ಕ ಮಾತ ಸಂಘನು ಬುಡ್ದು ಬಾಬನ ಸಂಘ ಮಲ್ಪುಲೆ. ತಪ್ಪು ಮಲ್ಪೊಡ್ಚಿ ಪಂದ್ ಬಾಬಾ ತೆರಿಪಾಯೆರು. ಸಹೋದರ ಸಹೋದರನ ದೃಷ್ಟಿರ್ದು ತೀಯರಡ ದೇಹನು ತೂಪುಜರು. ದೃಷ್ಟಿ ಹಾಳಾಪುಜಿ ಪಂದ್ ತೆರಿಪಾವಡಾಪುಂಡು. ಇಂದು ಗುರಿ ಉಂಡತ್ತೆ. ಈ ಜ್ಞಾನ ನಿಕಲೆಗ್ ಇತ್ತೆನೆ ತಿಕ್ಕುಂಡು. ಸಹೋದರ ಸಹೋದರ ಪಂದ್ ಮಾತೆರ್ಲ ಪನ್ಪೆರು. ವಿಶ್ವ ಭ್ರಾತೃತ್ವ ಪಂದ್ ಮನುಷ್ಯರು ಪನ್ಪೆರು. ಇಂದು ಸರಿಯಾದುಂಡು. ಎಂಕುಲು ಪರಂಪಿತ ಪರಮಾತ್ಮನ ಸಂತಾನ ಆದುಲ್ಲ. ಅಲ್ಪ ದಾಯೆಗ್ ಕುಲ್ದೆರ್. ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು. ಐದವರ ಈ ರೀತಿ ತೆರಿಪಾವೊಂದು ಇತ್ತೆ ಉನ್ನತಿನ ಪಡೆಯೊಂದು ಉಪ್ಪುಲೆ ಪಂದ್ ತೆರಿಪಾವೆರು. ಬಾಬಾಗ ಮಸ್ತ್ ಸೇವಾದಾರಿ ಜೋಕ್ಲು ಬೋಡು. ಸೇವಾ ಕೇಂದ್ರಲು ಓಪನ್ ಆವೊಂದು ಪೋಪುಂಡು. ಜೋಕ್ಲೆಗ್ ಮಸ್ತ್ ಆಸಕ್ತಿ ಉಂಡು. ಮಸ್ತ್ ಜನತ ಕಲ್ಯಾಣ ಆಪುಂಡು ಪಂದ್ ತೆರಿವೆರು. ಆಂಡ ಶಿಕ್ಷಕರೇನು ಸಹ ಸಂಪಾಲನೆ ಮಲ್ಪುನಕುಲು ಎಡ್ಡೆ ಮಹಾರಥಿ ಇಪ್ಪೊಡು. ಶಿಕ್ಷಕೆರೆಡ್ಲ ಸಹ ನಂಬರ್ ವಾರ್ ಉಲ್ಲೆರು. ಒಲ್ಪನೆ ಲಕ್ಷ್ಮೀನಾರಾಯಣರ್ನ ಶಿವನ ಮಂದಿರ ಎತ್ತಂಡ ಗಂಗಾ ನದಿತ ತೀರೋಡ್ಲ ಸಹ ಪಂಡ ಒಲ್ಪ ಮಸ್ತ್ ಜನ ಸರಣಿ ಸಂದಣಿ ಇಪ್ಪುಂಡು ಅಲ್ಪಗು ಪೋದು ಮಸ್ತ್ ಸರ್ವಿಸ್ ಮಲ್ಪುಲೆ ಪಂದ್ ಬಾಬಾ ತೆರಿಪಾಯೆರು. ಭಗವಂತೆ ಪನ್ಪೆರು ಕಾಮ ಶತ್ರು ಪಂದ್ ತೆರಿಪಲೆ. ನಿಕುಲು ಶ್ರೀಮತದ ಪ್ರಮಾಣ ಸೇವೆ ಮಲ್ಪರು. ಇಂದು ನಿಕಲ್ನವು ಈಶ್ವರ ಪರಿವಾರವಾದುಂಡು. ಮುಲ್ಪ 7 ದಿನತ ಭಟ್ಟಿಡ್ ಬತ್ತುದು ಪರಿವಾರದ ಜೊತೆಟ್ ಉಪ್ಪರು. ನಿಕುಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಬೇಹದ್ದದ ಬಾಬಾರ್ದು ನಿಕುಲು ಪದಮ ಪದಮ ಭಾಗ್ಯಶಾಲಿಲು ಆಪರು. ಭಗವಂತೆಲ ಸಹ ಓದವೆರು ಓದುವೆರು ಪನ್ಪುನೇನು ಪ್ರಪಂಚದಕುಲು ತೆರಿಯೊಂದಿಜ್ಜೆರು. ಮುಲ್ಪ ನಿಕುಲು ಓದುವರು ಐನೆರ್ದವರ ನಿಕ್ಲೆಡ ಏತೊಂಜಿ ಖುಷಿ ಇಪ್ಪೊಡು. ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಧಾಮಗ್ ಪೋಯರೆ ಕುಲ್ದ ಅತಂಡ ಓದೊಂದುಲ್ಲ. ಏತು ವಿಶಾಲ ಹೃದಯ ಇಪ್ಪೊಡು. ಬಾಬನ ಮಿತ್ತು ನಿಕುಲು ಸಾಲೋನು ಹೇರುವರು. ಈಶ್ವರಾರ್ಥವಾದ ನಿಕುಲು ಎಂಚಿನ ಕೊರ್ಪರೋ ನನೊಂಜಿ ಜನ್ಮಡು ಇಂದೆತ ಪ್ರತಿಯಾದ ತೆರಿವು ದೆತೊನುವರತ್ತೆ. ಬಾಬಗ ನಿಕುಲು ಸರ್ವಸ್ವನ್ಲ ಕೊರಿಯರಡ ಬಾಬಾ ಸಹ ನಿಕಲಿಗೆ ಮಾತೆಲ್ಲ ಕೊರಡಾಪುಂಡು. ಯಾನು ಬಾಬಾಗು ಕೊರ್ತೆ ಪಂದು ವಿಚಾರಳ ಸಹ ಏಪಲ ಬರ್ರೆ ಬಲ್ಲಿ. ಎಂಕುಲು ಈತೊಂಜಿ ಮಲ್ತ ಆಂಡ ಎಂಕ್ಲೆಗ್ ಆತ್ ಗೌರವ ತಿಕ್ಕುಜಿ ಪಂದು ಮಸ್ತ್ ಜಂಟ ಸಂಕಲ್ಪ ನಡಪುಂಡು. ನಿಕುಲು ಒಂಜಿ ಪುಂಡಿ ಬಜಿಲ್ನು ಕೊರ್ದು ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಪಡೆಪರು. ಬಾಬಾ ಅಂತೂ ದಾತ ಆದುಲ್ಲೆರತ್ತೆ. ರಾಜರು ಮಸ್ತ್ ಘನತೆರ್ದುಪ್ಪೆರು. ಸುರುಕು ಭೇಟಿ ಆಯ್ದ ಆನಗ ಎಂಕುಲು ಕಾಣಿಕೆಯನ್ನು ಕೊರ್ಪ. ಅಕುಲು ಕೈಟ್ ಏಪಲ ದೆತೊನುಜೆರು. ಸೆಕ್ರೆಟರಿನ ಕಡೆ ಸಣ್ಣ ಮಲ್ಪೆರು. ಆಯ್ನೆದವರ ಶಿವಬಾಬಾ ದಾತ ಆದುಲ್ಲೆರು. ಐದವರ ಅಕುಲು ಎಂಚ ದೆತೊನುವೆರು. ಮೊಕುಲು ಬೇಹದ್ದದ ಬೇರು ಬೇಹದ್ದದ ಬಾಬಾ ಆದುಲ್ಲೆರತ್ತೆ. ಮೊಕುಲ್ನ ಎದುರುಡು ನಿಕುಲು ಕಾಣಿಕೆ ಕೊರ್ಪರು. ಆಂಡ ಬಾಬಾ ಅಂತೂ ಐಕ್ ಪ್ರತಿಫಲವಾದ ನೂದತಾತು ಕೊರ್ಪೆರು. ಐದವರ ಎಂಚಿನಲ ಎಂಚಿನ ಯಾನು ಕೊರಿಯೆ ಪನ್ಪುನ ಸಂಕಲ್ಪಲ ಸಹ ಬರ್ರೆ ಬಲ್ಲಿ. ಸದಾ ಎಂಕುಲು ಬಾಬರ್ದು ಪಡೆತ ಪಂದು ತೆರಿಯೊನುಡು. ಸತ್ಯಯುಗಟ್ಟು ನಿಕುಲು ಪದಮಾಪತಿಯಾದುಲ್ಲರು. ನಿಕುಲು ಪ್ರತ್ಯಕ್ಷ ರೂಪಡು ಪದಮ ಪದಮ ಭಾಗ್ಯಶಾಲಿಯಾದುಲ್ಲರು. ಮಸ್ತ್ ಜೋಕ್ಲು ಉದಾರ ಹೃದಯಲು ಉಲ್ಲೆರು. ನನ ಕೆಲವರು ಜಿಪುಣೆರ್ಲ ಉಲ್ಲೆರು. ಎಂಕುಲು ಪದಮಾಪತಿಯಾದುಲ್ಲ, ಎಂಕುಲು ಸುಖಿಯಾದುಲ್ಲ ಪನ್ಪುನೆನ್ ತೆರಿಯೊಂದೇನೆ ಇಜ್ಜಿ. ಪರಮಾತ್ಮ ಬಾಬಾ ಈ ಸಾಕಾರ ಸೃಷ್ಟಿಡು ಇಜ್ಜಂದುಪ್ಪುನಗನೆ ಪರೋಕ್ಷವಾದ ಅಲ್ಪ ಕಾಲುಗಾದು ಫಲನು ಕೊರ್ಪೆರು. ಹಾಜರಾದುಪ್ಪೆರು ಪನ್ನಗ 21 ಜನ್ಮೊಲೆಗು ಕೊರ್ಪೆರು. ಶಿವಬಾಬನ ಭಂಡಾರ ಸದಾ ಸಂಪನ್ನವಾದುಂಡು ಪನ್ಪುನ ಗಾಯನಲ ಉಂಡು. ತೂಲೆ ಜೋ ಮಸ್ತ್ ಜೋಕುಲುಲ್ಲೆರು. ಏರು ಎಂಚಿನ ಕೊರ್ಪೆರು, ಏರು ಏರೆಗ್ಲ ಗೊತ್ತುಜಿ. ಬಾಬಾ ಗೊತ್ತುಂಡು ಬೊಕ್ಕ ಬಾಬನ ಚೀಲಗು ಗೊತ್ತುಂಡು. ಇಂದೆಟ್ ಬಾಬಾ ಇಪ್ಪೆರು. ಆಂಡ ಮಸ್ತ್ ಸಾಧಾರಣವಾದ ಈ ಕಾರಣ ಜೋಕುಲು ಮುಲ್ಪೊಡ್ದು ಪಿದೈಗ್ ಪೋನಗ ಆ ನಸೆ ಮರೆಯಾದು ಪೋಪುಂಡು. ಜ್ಞಾನ ಯೋಗ ಇಜ್ಜಂದಿತ್ತಂಡ ಏರುಪೇರಾಂದುಪ್ಪುಂಡು. ಎಡ್ಡೆಡ್ಡೆ ಜೋಕುಲೆನ್ ಸಹ ಮಾಯೆ ಸೋಲ್ಸವುಂಡು. ಮಾಯ ವಿಮುಖವಾದ ಮಲ್ತು ಬಿಡ್ಪುಂಡು. ಶಿವಬಾಬನ ಕೈತಲ್ ಬರ್ಪೆರಂದಿತ್ತಂಡ ಮಲ್ಪರೆ ಆಪುಜಿದಾನೆ. ಆಂತರಿಕವಾದ ಮಸ್ತ್ ಖುಷಿ ಇಪ್ಪುಡು. ವಾ ದಿನಕ್ಕಾದ ಬಾಬಾ ನಿಕುಲು ಈರು ಬತ್ತರಡ ಎಂಕುಲು ಬಲಿಹಾರಿ ಆಪ ಪಂದು ಪಣಂದಿತ್ತರೋ ಆ ದಿನ ಇನಿ ಬೈದುಂಡು. ಭಗವಂತೆ ಬತ್ತದು ದತ್ತು ಮಲ್ತೊನೆರು ಪಂದು ಏತೊಂಜಿ ಅದೃಷ್ಟವಂತೆರು ಪಂದು ಪನ್ಪುನು. ಐನೆರ್ದವರ ಏತೊಂಜಿ ಖುಷಿ ಟುಪ್ಪೊಡು. ಆಂಡ ಮಾಯೆ ಖುಷಿನ ಕಲೆಯುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಭಗವಂತೆ ಎಂಕ್ಲೆನ್ ದತ್ತು ಮಲ್ತೊಂದೆರು. ಆರೆ ಎಂಕ್ಲನ ಶಿಕ್ಷಕಾದು ಓದೊಂದುಲ್ಲೆರು. ಇತ್ತೆ ಪದಮ ಪದಮ ಭಾಗ್ಯದ ಸ್ಮರಣೆ ಮಲ್ತದು ಖುಷಿ ಟುಪ್ಪಡಾಪುಂಡು. ರಡ್ಡು ಎಂಕುಲು ಆತ್ಮಲು ಸಹೋದರ ಸಹೋದರಾದುಲ್ಲ. ಈ ದೃಷ್ಟಿನ ಪರಿಪಕ್ವ ಮಲ್ತೊನುಡು. ದೇಹನು ತೂಯರಬಲ್ಲಿ. ಭಗವಂತನೊಟ್ಟಿಗೆ ವ್ಯಾಪಾರ ಮಲ್ತಿ ಬೊಕ್ಕ ಕೂಡ ಬುದ್ಧಿನ ತಿರ್ಗೊಂದು ಪೆರಬಲ್ಲಿ. ವರದಾನ. ಈ ಅಲೌಕಿಕ ಜೀವನಡು ಸಂಬಂಧದ ಶಕ್ತಿರ್ದು ಅವಿನಾಶಿ ಸ್ನೇಹ ಬೊಕ್ಕ ಸಹಯೋಗ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಶ್ರೇಷ್ಠ ಆತ್ಮಭಾವ. ಈ ಅಲೌಕಿಕ ಜೀವನಡು ಸಂಬಂಧದ ಶಕ್ತಿ ನಿಕುಲು ಜೋಕ್ಲೆಗ್ ಡಬಲ್ ರೂಪಡು ಪ್ರಾಪ್ತಿಯಾದುಂಡು. ಒಂಜಿ ಬಾಬನ ಮೂಲಕ ಸರ್ವ ಸಂಬಂಧ, ನನಂಜಿ ದೈವಿ ಪರಿವಾರದ ಮೂಲಕ ಸಂಬಂಧ. ಈ ಸಂಬಂಧದ ಸದಾ ನಿಸ್ವಾರ್ಥ ಸ್ನೇಹ, ಅವಿನಾಶಿ ಸ್ನೇಹ ಬೊಕ್ಕ ಸಹಯೋಗ ಸದಾ ಪ್ರಾಪ್ತಿಯ ಒಂದು ಪುಣು. ಐನೆರ್ದವರ ನಿಖಲ್ನ ಕೈತಾಲು ಸಂಬಂಧದ ಶಕ್ತಿ ಸಹ ಉಂಡು. ಇಂಚಿನ ಶ್ರೇಷ್ಠ ಅಲೌಕಿಕ ಜೀವನ ಎತ್ತಿನಕುಲು ಶಕ್ತಿ ಸಂಪನ್ನ ವರದಾನಿ ಆತ್ಮ ಆದುಲ್ಲರು. ಐನೆರ್ದವರ ಅರ್ಜಿ ಪಾಡುನಕುಲತ್ತು ಸದಾ ರಾಜ್ಯಾದು ಪುನಕುಲಾದುಲ್ಲರು. ಸ್ಲೋಗನ್. ಒವ್ವೆ ವಿದೇಹಿ ಆಪುನ ಪ್ಲಾನ್ ಸಾಕ್ಷಿಯಾದ ಯೋಚನೆ ಮಲ್ತದು ಬೊಕ್ಕ ಸೆಕೆಂಡ್ ಪ್ಲೇನ್ ಸ್ಥಿತಿ ಮಲ್ತೊಂದು ಆ ಒಂದು ಪೋಲೆ. ಅಚ್ಚ, ಓಂ ಶಾಂತಿ.